ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/10/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ವಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಗುಲು ಏತೇತ ಬಾಬನ ಪ್ರೀತಿರ್ದು ನೆನಪು ಮಲ್ಪರೋ ಆತೇ ಆಶೀರ್ವಾದ ತಿಕ್ಕುಂಡು, ಪಾಪ ನಾಶಾಪುಂಡು. ಪ್ರಶ್ನೆ: ಬಾಬಾ ಜೋಕುಲೆಗ್ ವಾ ಧರ್ಮಡು ಸ್ಥಿತಾಪುನ ಮತನು ಕೊರ್ಪೆರು? ಉತ್ತರ: ಬಾಬಾ ತೆರಿಪೆರು ಜೋಕುಲೆ ನಿಕುಲು ನಿಕಲ್ನ ವಿಚಿತ್ರವಾಯಿನ ಪಂಡ ಆತ್ಮ ಧರ್ಮಡು ಸ್ಥಿತಾಲೆ ಚಿತ್ರದ ಪಂಡ ಶರೀರದ ಧರ್ಮಡತ್ತು ಎಂಚ ಬಾಬಾ ವಿದೇಹಿ ವಿಚಿತ್ರವಾದುಲ್ಲಿ ರಂಚನೆ ಜೋಕುಲ ಸಹ ವಿಚಿತ್ರ ಬೊಕ್ಕ ಈ ಶರೀರೋಡು ಬರ್ಪೆರು. ಇತ್ತೆ ಬಾಬಾ ಜೋಕುಲೆಗ್ ಪನ್ಪೆರು ಜೋಕುಲೆ ವಿಚಿತ್ರಾಲೆ ತಮ್ಮ ಸ್ವಧರ್ಮಡು ಸ್ಥಿತಾಲೆ ದೇಹಾಭಿಮಾನಡು ಬರ್ರೆಬಲ್ಲಿ. ಪ್ರಶ್ನೆ: ಪರಮಾತ್ಮಲ ಸಹ ಡ್ರಾಮದ ವಾ ಪಾತ್ರಡು ಬಂಧಿತಾದುಲ್ಲೆರು? ಉತ್ತರ: ಡ್ರಾಮಾನುಸಾರ ಜೋಕುಲೆನ್ ಪತಿತೆರೆಡ್ದ್ ಪಾವನ ಮಲ್ಪುನೆಟ್ ಭಗವಂತೆ ಬಂಧಿತಾದುಲ್ಲೆರು. ಆರು ಪುರುಷೋತ್ತಮ ಸಂಗಮೇಗೊಟ್ಟು ಬರಡಾಪುನು. ಓಂ ಶಾಂತಿ. ಬಾಬಾ ಕುಳಿದು ಆತ್ಮೀಯ ಜೋಕುಲೆಗ್ ತೆರಿಪೆರು ಏಪ ಓಂ ಶಾಂತಿ ಪಂದ್ ಪನ್ಪ ಪಂದಿತ್ತುಂಡ ತಮ್ಮ ಆತ್ಮದ ಸ್ವಧರ್ಮದ ಪರಿಚಯನ ಕೊರಡಾಪುಂಡು. ಆಯ್ನೆರ್ದವರ ಬಾಬನ ನೆನಪು ಸಹಜವಾದ ಬರ್ಪುಂಡು. ದಯಪಂಡ ಪ್ರತಿಯೊಂಜಿ ಮನುಷ್ಯರ್ಲ ಪರಮಾತ್ಮನ ನೆನಪು ಮಲ್ಪೆರು. ಕೇವಲ ಪರಮಾತ್ಮನ ಪೂರ್ಣ ಪರಿಚಯ ಇಜ್ಜಿ, ಪರಮಾತ್ಮೆ ತನ್ನ ಬೊಕ್ಕ ಆತ್ಮದ ಪರಿಚಯನ ಕೊರ್ರೆಗಾದೆ ಬರ್ಪೆರು. ಪತಿತ ಪಾವನ ಪಂದ್ ಪರಮಾತ್ಮಗೆ ಪನಡಾಪುಂಡು. ಪತಿತೆರೆಡ್ದ್ ಪಾವನ ಮಲ್ಪೆರೆಗಾದ್ ಪರಮಾತ್ಮೆ ಡ್ರಾಮಡು ಬಂಧಿತಾದುಲ್ಲೆರು. ಆರ್ಲ ಸಹ ಪುರುಷೋತ್ತಮ ಸಂಗಮೇಗೊಟ್ಟು ಬರಡಾಪುಂಡು. ಸಂಗಮೇಗತ ಪರಿಚಯನ ಕೊರ್ಪೆರು. ಪರತ್ ಪ್ರಪಂಚ ಬೊಕ್ಕ ಪೊಸ ಪ್ರಪಂಚದ ಮಧ್ಯಡು ಬಾಬಾ ಬರ್ಪೆರು. ಪರತ್ ಪ್ರಪಂಚನ ಮೃತ್ಯುಲೋಕ, ಪೊಸ ಪ್ರಪಂಚನ ಅಮರಲೋಕ ಪಂದ್ ಪನಡಾಪುಂಡು. ಮೃತ್ಯುಲೋಕೊಡ್ಲ ಸಹ ಆಯಸ್ಸ ಕಡಿಮೆ ಇಪ್ಪುಂಡು ಪನ್ಪುನೇನು ತೆರಿದುಲ್ಲರತ್ತೆ. ಅಕಾಲ ಮೃತ್ಯು ಉಪ್ಪುಜಿ, ಇದು ಅಮರಲೋಕ. ಅಲ್ಪ ಅಕಾಲ ಮೃತ್ಯು ಒಪ್ಪುಜಿ. ದಯಪಂಡ ಪವಿತ್ರ ಆದೆ ಪವಿತ್ರಾದುಂಡತೆ ಅಪವಿತ್ರತೆ ಉಪ್ಪುನ ಕಾರಣ ವ್ಯಭಿಚಾರಿಯಾದುಪ್ಪೇರು. ಬೊಕ್ಕ ಆಯಸ್ಸು ಕಡಿಮೆಯಾಪುಂಡು, ಶಕ್ತಿ ಕಡಿಮೆಯಾಪುಂಡು. ಸತ್ಯಯುಗಟ್ಟು ಪವಿತ್ರಾಪುನ ಕಾರಣ ಅವ್ಯಭಿಚಾರಿಯಾದುಪ್ಪೇರು, ಶಕ್ತಿಲ ಸಹ ಹೆಚ್ಚಾದುಪ್ಪುಂಡು. ಶಕ್ತಿ ಇಜ್ಜಂದೆ ರಾಜ್ಯನು ಎಂಚ ಪ್ರಾಪ್ತಿ ಮಲ್ತೊನುವರು? ಅವಶ್ಯವಾದ ಬರ್ದು ಆಶೀರ್ವಾದನು ಪಡೆದುಪ್ಪೊಡು. ಬಾಬಾ ಸರ್ವಶಕ್ತಿವಂತಾದುಲ್ಲೆರು. ಆಶೀರ್ವಾದನು ಎಂಚ ಪಡೆದುಪ್ಪೊಡು? ಬಾಬಾ ತೆರಿಪೆರು ಏನನ್ನು ನೆನಪು ಮಲ್ಪುಲೆ. ಏರು ಹೆಚ್ಚ ನೆನಪು ಮಲ್ಪುರೋ ಅಕುಲು ಆಶೀರ್ವಾದನು ಪಡೆಯೊಂದುಪ್ಪರು. ಆಶೀರ್ವಾದ ನಟ್ಟುನಂಚಿನ ವಸ್ತು ಅತ್ತು, ಇಂದು ಅಂತೂ ಪರಿಶ್ರಮ ಮಲ್ಪುನಂಚಿನ ಆದುಂಡು. ಏರು ಹೆಚ್ಚ ನೆನಪು ಮಲ್ಪೆರು ಅಕುಲು ಆತೇ ಹೆಚ್ಚ ಆಶೀರ್ವಾದನು ಪಡೆಪೆರು. ಪಂಡ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ನೆನಪು ಮಲ್ಪುಜಿ ಪಂದಿತ್ತಂಡ ಆಶೀರ್ವಾದ ತಿಕ್ಕುಜಿ. ಲೌಕಿಕ ಅಪ್ಪ ಜೋಕುಲೆಗ್ ಏನನ್ನು ನೆನಪು ಮಲ್ಪುಲೆ ಪಂದ್ ಪನ್ರೆಗ್ ಸಾಧ್ಯ ಇಜ್ಜಿ. ಬಾಲ್ಯತನೊರ್ದು ತನ್ನಾತಿಗೆ ಅಪ್ಪ ಅಮ್ಮ ಅದು ಮಲ್ತೊನೀರು. ಇಂದ್ರಿಯಲು ಎಲ್ಯಾದುಪ್ಪುಂಡು. ಮಲ್ಲ ಜೋಕುಲು ಏಪಲ ಸಹ ಬಾಬಾ ಬಾಬಾ ಪನ್ಪು ಮಮ್ಮ ಮಮ್ಮ ಪಂದ್ ಪನ್ಪುಜೆರು. ಅಕಲ್ನ ಬುದ್ಧಿಡುಪ್ಪುಂಡು ಮೊಕುಲು ಮಾತಾ ಪಿತಾ ಆದುಲ್ಲೆರು. ಅರೆ ಅಕ್ಲೆಡ್ದ್ ಆಸ್ತಿ ತಿಕ್ಕುಂಡು ಪನ್ಪುನಂಚಿನ ಅತ್ತಂಡ ನೆನಪು ಮಲ್ಪುನ ಪಾತೆರ ಬರ್ಪುಜಿ. ಮುಲ್ಪ ಬಾಬಲ ತೆರಿಪೆರು ಏನನು ಬೊಕ್ಕ ಆಸ್ತಿನು ನೆನಪು ಮಲ್ಪುಲೆ. ಹದ್ದುದ ಸಂಬಂಧನು ಬುಡ್ದು ಬೇಹದ್ದುದ ಸಂಬಂಧನು ನೆನಪು ಮಲ್ಪೊಡು. ಮನುಷ್ಯರು ಮಾತ್ರಲ ಗತಿಯನ್ನು ಇಷ್ಟ ಮಲ್ಪೆರು. ಗತಿ ಪಂದ್ ಮುಕ್ತಿ ಧಾಮಗು ಪನಡಾಪುಂಡು, ಕೂಡ ಸುಖ ಧಾಮಗು ಬರ್ಪುನೇನು ಸದ್ಗತಿ ಪಂದ್ ಪನಡಾಪುಂಡು. ಏರು ಸುರುಕು ಬರ್ಪೆರು ಅಕುಲು ಸುಖನು ಪಡೆಪೆರು. ಬಾಬಾ ಸುಖನು ಕೊರ್ರೆ ಬರ್ಪೆರು. ಅವಶ್ಯವಾದ ಒವ್ವಾಂಡಲ ಪಾತೆರಡು ಕಷ್ಟ ಉಪ್ಪುಂಡು. ಆಯ್ನೆರ್ದವರ ಇಂದೆಕ್ ಶ್ರೇಷ್ಠ ವಿದ್ಯೆ ಪಂದ್ ಪನಡಾಪುಂಡು. ಏತು ಶ್ರೇಷ್ಠ ವಿದ್ಯೆನೋ ಆತೇ ಕಷ್ಟ ಉಪ್ಪುಂಡು. ಮಾತೆರ್ಲ ಉತ್ತೀರ್ಣರೆ ಸಾಧ್ಯ ಇಜ್ಜಿ. ಮಸ್ತ್ ಮಲ್ಲ ಪರೀಕ್ಷೆಡ್ ಮಸ್ತ್ ಕಡಿಮೆ ವಿದ್ಯಾರ್ಥಿಲು ಪಾಸ್ ಆಪೆರು. ದಯಪಂಡ ಮಲ್ಲ ಪರೀಕ್ಷೆಯನ್ನು ಪಾಸ್ ಮಲ್ತರಡ ಸರ್ಕಾರ ನೌಕರನು ಸಹ ಕೊರಡಾಪುಂಡು. ಕೆಲವು ವಿದ್ಯಾರ್ಥಿಲು ಮಲ್ಲ ಪರೀಕ್ಷೆಯನ್ನು ಪಾಸ್ ಮಲ್ತದು ಮನ್ಪಂದೆ ಕುಲ್ದುಪ್ಪೇರು. ಮಲ್ಲ ಸಂಬಳವನ್ನು ಕೊರ್ರೆ ಸರ್ಕಾರದಕ್ಕಲು ಇಷ್ಟ ಮಲ್ಪ ಈತ್ ಕಾಸು ಉಪ್ಪುಜಿ. ನಿಕುಲು ಏತು ಶ್ರೇಷ್ಠ ಆದುಪ್ಪರು ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಯುವವರು. ಈ ರೀತಿ ಮಾತೆಲ್ಲ ರಾಜರು ಅತ್ತಂಡ ಸಾಹುಕಾರ್ಯರಾಪೆರು ಪಂದು ಬಾಬಾ ತೆರಿಪೆರು. ಆಧಾರ ಮಾತಲ ವಿದ್ಯೆದ ಮಿತ್ತುಂಡು, ಭಕ್ತಿಗೆ ವಿದ್ಯೆ ಪಂದು ಪನ್ಪುಜೇರು. ಇಂದು ಆದುಂಡು ಆತ್ಮೀಯ ಜ್ಞಾನ. ಆತ್ಮೀಯ ಬಾಬಾ ಓದವೆರು ಏತು ಶ್ರೇಷ್ಠ ವಿದ್ಯೆಯಾದುಂಡು. ಜೋಕುಲೆಗ್ ಕಷ್ಟ ಆಪುಂಡು. ದಯಪಂಡ ಬಾಬನು ನೆನಪು ಮಲ್ಪುಜಿ ಪಂದಿತ್ತಂಡ ವ್ಯಕ್ತಿತ್ವ ಸುಧಾರಣೆಯಾದುಪ್ಪುಜಿ. ಏರ್ ಎಡ್ಡೆ ನೆನೆಪು ಮಲ್ಪೆರ್ ಅಕ್ಲೆನ ವ್ಯಕ್ತಿತ್ವ ಸುಧಾರಣೆ ಆಪುಂಡು. ಮಸ್ತ್ ಮಸ್ತ್ ಮಧುರ ಸೇವಾಧಾರಿ ಆಪೆರ್. ವ್ಯಕ್ತಿತ್ವ ಎಡ್ಡೆ ಎಡ್ಡೆ ಇಜ್ಜಿ ಪಂದಿತ್ತಂಡ ಏರೆಗ್ಲ ಇಷ್ಟ ಆದುಪ್ಪುಜಿ. ಏರ್ ಫೇಲ್ ಆಪೆರೋ ಅಕ್ಲೆನ ವ್ಯಕ್ತಿತ್ವಡ್ ಅವಶ್ಯವಾದ ಕಲೆ ಉಪ್ಪುಂಡು. ಶ್ರೀ ಲಕ್ಷ್ಮೀನಾರಾಯಣರ್ನ ವ್ಯಕ್ತಿತ್ವ ಎಡ್ಡೆ ಆದುಪ್ಪುಂಡು. ರಾಮಗ್ ರಡ್ಡ್ ಕಲೆಕುಲು ಕಡಿಮೆ ಪಂದ್ ಪನೊಡಾಪುಂಡು. ಭಾರತ ರಾವಣ ರಾಜ್ಯಡು ಅಸತ್ಯ ಖಂಡವಾದುಂಡು. ಸತ್ಯ ಖಂಡದ ಒಂತೆಲ ಸಹ ಅಸತ್ಯ ಉಪ್ಪುಜಿ. ರಾವಣ ರಾಜ್ಯಡು ಸುಳ್ಳು ಪಂಡ ಸುಳ್ಳು. ಅಸತ್ಯ ಮನುಷ್ಯರನ ದೈವಿ ಗುಣ ಇತ್ತಿನಕುಲು ಪಂದ್ ಪನಿಯರೆ ಸಾಧ್ಯ ಇಜ್ಜಿ. ಇಂದು ಬೇಹದ್ದುದ ಪಾತೆರ ಆದುಂಡು. ಇತ್ತೆ ಬಾಬಾ ತೆರಿಪವೆರು ಇಂಚಿನ ಅಸತ್ಯದ ಪಾತೆರೊನು ಕೇನೊಚ್ಚಿ ಅತ್ತಂಡ ಪನೊಡ್ಚಿ. ಒರಿ ಈಶ್ವರನ ಮತಕ್ಕು ನ್ಯಾಯವಾಯಿನ ಮತ ಪಂದ್ ಪನೊಡಾಪುಂಡು. ಮನುಷ್ಯರ್ನ ಮತಕ್ಕು ಅನ್ಯಾಯದ ಮತ ಪಂದ್ ಪನೊಡಾಪುಂಡು. ನ್ಯಾಯವಾಯಿನ ಮತೊರ್ದು ಎಂಕುಲು ಶ್ರೇಷ್ಠಾಪ ಆಂಡ ಮಾತೆರ್ಲ ನಡಪೆರೆಗ್ ಸಾಧ್ಯ ಇಜ್ಜಿ ಇಜ್ಜಂದೆ ಉಪ್ಪುನೆರ್ದಾವರ ನ್ಯಾಯಗ್ ವಿರುದ್ಧವಾದ ನಡಪುವೆರು. ಕೆಲವರು ಬಾಬಾಗ್ ಪ್ರತಿಜ್ಞೆ ಮಲ್ಪೆರು ಬಾಬಾ ಈತು ಸಮಯ ಎಂಕುಲು ಕಾನೂನುಗು ವಿರುದ್ಧವಾಯಿನ ಕಾರ್ಯನು ಮಲ್ತದ ನಲ್ಲ ದುಂಬು ಮಲ್ಪುಜ. ಮಾತೆರ್ದಲ ಕಾನೂನುಗು ವಿರುದ್ಧವಾದ ಉಪ್ಪುನವು ಕಾಮದ ಭೂತವಾದುಂಡು. ದೇಹದ ಅಭಿಮಾನ ಮಾತೆರ್ಡಲ ಉಂಡು. ಮಾಯಾವಿ ಪುರುಷರುಡ ದೇಹಾಭಿಮಾನ ಉಪ್ಪುಂಡು. ಬಾಬಾ ವಿದೇಹಿಯಾದುಲ್ಲೆರ್ ವಿಚಿತ್ರ ಆದುಲ್ಲೆರ್ ಜೋಕುಲ ಸಹ ವಿಚಿತ್ರ ಆದುಲ್ಲೆರ್ ಇಂದು ತೆರಿಯುನ ಪಾತೆರ ಆದುಂಡು. ಯಾನ್ ಆತ್ಮ ವಿಚಿತ್ರ ಆದುಲ್ಲೆ ಐರ್ದ್ ಬೊಕ್ಕ ಈ ಚಿತ್ರ ಪಂಡ ದೇಹಡು ಬರ್ಪೆ. ಇತ್ತೆ ಬಾಬಾ ಕುಡ ಪನ್ಪೆರ್ ವಿಚಿತ್ರ ಆದ್ ಸ್ವಧರ್ಮಡು ಸ್ಥಿತಾಲೆ. ಚಿತ್ರದ ಧರ್ಮಡು ಏಪಲ ಸ್ಥಿತ ಆವೊಡ್ಚಿ. ವಿಚಿತ್ರ ಧರ್ಮಡು ಸ್ಥಿತಾಲೆ. ದೇಹಾಭಿಮಾನೋಡು ಬರ್ರೆಬಲ್ಲಿ. ಬಾಬಾ ಈತ್ ತೆರಿಪವೆರು. ಇಂದೆಟ್ ನೆನಪು ಅವಶ್ಯ ಮಸ್ತ್ ಅವಶ್ಯಕತೆ ಉಂಡು. ಬಾಬಾ ತೆರಿಪವೆರು ನಿಕ್ಲೆನ ನಿಕುಲು ಆತ್ಮ ಪಂದ್ ತೆರಿದು ಬಾಬಾನು ನೆನಪು ಮಲ್ಪುನೆರ್ದಾವರ ನಿಕುಲು ಸತೋ ಪ್ರಧಾನ ಆದುಪ್ಪರು. ಪವಿತ್ರ ಆಪರು. ಅಪವಿತ್ರತೆಡ್ ಪೋಪುನೆರ್ದಾವರ ಮಸ್ತ್ ಶಿಕ್ಷೆನ್ ಪಡೆಯೊಡಾಪುಂಡು. ಬಾಬಾನ ಜೋಕುಲಾಯಿ ಬೊಕ್ಕ ಒವ್ವೆ ತಪ್ಪುನು ಮಲ್ತರ್ಡ ಒರಿಯರೆ ಸಾಧ್ಯ ಇಜ್ಜಿ. ಗಾಯನಲ ಉಂಡತ್ತೆ. ಸದ್ಗುರುವಿನ ನಿಂದಕೆರ್ ಉರಿಯರೆ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ಎನ್ನ ಮತದ ಲೆಕ್ಕ ನಡತುದು ಪವಿತ್ರ ಆಪುಜಿ ಪಂದಿತ್ತಂಡ 100 ಪಟ್ಟು ಶಿಕ್ಷೆನ್ ಪಡೆಯೊಡಾಪುಂಡು. ಬುದ್ಧಿನ್ ಉಪಯೋಗ ಮಲ್ಪೊಡು. ಒಂಜಿ ವೇಳೆ ನೆನಪು ಮಲ್ಪೆರೆಗ್ ಆಪುಜಿ ಪಂದಿತ್ತಂಡ ಶ್ರೇಷ್ಠ ಪದವಿ ಪಡೆಯರೆ ಸಾಧ್ಯ ಇಜ್ಜಿ. ಪುರುಷಾರ್ಥನು ಮಲ್ಪೆರೆ ಸಮಯನು ಕೊರ್ಪೆರು. ವಾ ಶರೀರಡು ಬಾಬಾ ಬರ್ಪೆರು ಆರ್ ಪ್ರಜಾಪಿತ ಬ್ರಹ್ಮ ಆದುಲ್ಲೆರು. ಆರ್ಲ ಸಹ ಮನುಷ್ಯ ಆದುಲ್ಲೆರತ್ತೆ. ಮನುಷ್ಯನ ಪುದರ್ ಶರೀರದ ಮಿತ್ತ್ ಉಪ್ಪುಂಡು. ಶಿವ ಬಾಬಾ ಮನುಷ್ಯ ಅತ್ತಂಡ ದೇವತೆ ಅತ್ತ ಅರೆಗ್ ಶ್ರೇಷ್ಠ ಆತ್ಮ ಪಂದ್ ಪನೊಡಾಪುಂಡು. ಆರ್ ಪತಿತೆರ್ ಅತ್ತಂಡ ಪಾವನೆರ್ ಆಪುಜೆರು. ಆರ್ ತೆರಿಪವೆರು ಏನನ್ನು ನೆನಪು ಮಲ್ಪುನೆರ್ದಾವರ ಪಾವನೆರ್ ಪಾಪೊರ್ದು ಮುಕ್ತ ಆಪರು. ಬಾಬಾನೆ ಕುಡುದು ತೆರಿಪವೆರು ನಿಕುಲು ಸತೋ ಪ್ರಧಾನ ಆದಿತ್ತಾರೆ ಇತ್ತೆ ತಮೋ ಪ್ರಧಾನ ಆದುಲ್ಲರು. ಕುಡ ಸತೋ ಪ್ರಧಾನ ಆವೊಡು ಪಂದಿತ್ತಂಡ ಬಾಬಾನು ನೆನಪು ಮಲ್ಪೊಡು. ಈ ದೇವತೆಲ್ನ ಅರ್ಹತೆನ್ ತೂದು ತೂಲೆ ಎಂಚ ಉಂಡು. ಬೊಕ್ಕ ಅಕ್ಲೆರ್ದ್ ದಯೆನ್ ನಟ್ಟುನಕ್ಲೆನ್ ತೂಲೆ. ಎಂಕುಲು ಎಂಚಿನಾದಿತ್ತ ಪಂದ್ ಆಶ್ಚರ್ಯ ಆಪುಂಡು. ಕುಡ 84 ಜನ್ಮಡು ಈತ್ ತಿರ್ತ್ ಬುಡ್ದು ಮಾತೆನ್ಲ ಕಳೆವೊಂಡುದ. ಬಾಬಾ ತೆರಿಪವೆರು ಮಧುರಾತಿ ಮಧುರ ಜೋಕುಲೆ ನಿಕುಲು ದೈವಿ ವಂಶದಕುಲಾದುಲ್ಲರು. ಇತ್ತೆ ತಮ್ಮ ಚಲನೆ ದೇವಿ ದೇವತಾ ಆಪುನ ರೀತಿಡ್ ಉಂಡೆ ಪನ್ಪುನೇನು ತೂವೊನ್ಲೆ. ಮಾತೆರ್ಲ ಲಕ್ಷ್ಮೀನಾರಾಯಣರಾಪೆರ್ ಪಂದತ್ ಅಲ್ಪ ಮಾತಲ ಪೂತೋಟ ಆದ್ ಬುಡ್ಪುಂಡು. ಶಿವ ಬಾಬಾಗ್ ಕೇವಲ ಗುಲಾಬಿ ಪೂನೆ ಪಾಡೊಡು. ಆಂಡ ಮಾತ ಪೂನು ಪಾಡುವೆರು. ಎಕ್ಕದ ಪೂನ್ಲ ಸಹ ಪಾಡುವೆರ್ ಪಂದತ್. ಬಾಬಾನ ಜೋಕುಲು ಕೆಲವೆರ್ ಗುಲಾಬಿ ಪೂಕುಲ್ಲ ಆಪೆರ್ ಕೆಲವೆರ್ ಎಕ್ಕದ ಪೂಲ ಸಹ ಆಪೆರ್. ಪಾಸ್ ಅಂಚನೆ ಫೇಲ್ ಸಹ ಆಪೆರ್. ಸ್ವಯಂಗ್ ರಾಜ ಆದ್ ಉಪ್ಪುಜಿ ಪಂದ್ ಗೊತ್ತಾಪುಂಡು. ತಮ್ಮ ಸಮ ಸಮಾನಾದ್ ಮಲ್ತೊಂಡುಜೆರ್ ಪಂದಿತ್ತಂಡ ಸಾಹುಕಾರ ಎಂಚ ಆಪೆರ್ ಏರ್ ಆಪೆರ್ ಪಂದ್ ಬಾಬಾ ಗೊತ್ತುಂಡು. ದುಂಬು ಪೋಯಿಲೆಕ್ಕನೆ ನಿಕುಲು ಜೋಕುಲೆಗ್ ಗೊತ್ತಾಪುಂಡು ಇಂಚಿನಕುಲು ಬಾಬನ ಕಾರ್ಯಡ್ ಎಂಚ ಸಹಯೋಗನ್ ಕೊರ್ಪೆರ್ ಪಂದ್. ಕಲ್ಪ ಕಲ್ಪ ಏರೇತ್ ಮಲ್ತುದೆರೋ ಅಕುಲೇ ಮಲ್ಪೆರು. ಇಂದೆಟ್ ಒವ್ವೆ ವ್ಯತ್ಯಾಸ ಇಜ್ಜಿ. ಬಾಬಾ ಯುಕ್ತಿನ ತೆರಿಪಾವೊಂದು ಉಪ್ಪುವೆರು. ಈ ರೀತಿ ಬಾಬಾನು ನೆನಪು ಮಲ್ಪೊಡು. ಕುಡ ಪರಿವರ್ತನೆ ಆವೊಡು. ಭಕ್ತಿ ಮಾರ್ಗಡು ನಿಕುಲು ಈಶ್ವರಗಾದ್ ಮಲ್ತೊಂದು ಬೈದರು. ಆಂಡ ಈಶ್ವರನು ಏರ್ಲ ತೆರಿಯೊಂದಿಜೆರು. ಭಗವಂತ ಶ್ರೇಷ್ಠಾತಿ ಶ್ರೇಷ್ಠ ಇಂದೆನ್ ಮಾತ್ರ ಅರ್ಥ ಮಲ್ತೊಂದೆರು. ಈ ರೀತಿ ಅತ್ ಶ್ರೇಷ್ಠಾತಿ ಶ್ರೇಷ್ಠ ನಾಮ ರೂಪ ದಕುಲು ಪಂದ್ ಅಕುಲು ಆರ್ ನಿರಾಕಾರ ಆದುಲ್ಲೆರು. ಬ್ರಹ್ಮ ವಿಷ್ಣು ಶಂಕರಗ್ ದೇವತೆ ಪಂದ್ ಪನೊಡಾಪುಂಡು. ಬ್ರಹ್ಮ ದೇವತಾಯ ನಮಃ ವಿಷ್ಣು ದೇವತಾಯ ನಮಃ ಐರ್ದ್ ಬೊಕ್ಕ ಪನ್ಪೆರು. ಶಿವ ಪರಮಾತ್ಮಾಯ ನಮಃ. ಐರ್ದವರ ಪರಮಾತ್ಮ ಶ್ರೇಷ್ಠ ಆದುಲ್ಲೆರತ್ತೆ. ಬ್ರಹ್ಮ ವಿಷ್ಣು ಶಂಕರನು ಪರಮಾತ್ಮ ಪಂದ್ ಪನದಾಪುಜಿ. ಬಾಯಿರ್ದಲ ಸಹ ಪನ್ಪೆರು ಶಿವ ಪರಮಾತ್ಮಾಯ ನಮಃ. ಅಂಚಂದ್ ಪರಮಾತ್ಮ ಒರಿಯ ಆದುಲ್ಲೆರತ್ತೆ. ದೇವತೆಗ್ ನಮಸ್ಕಾರ ಮಲ್ಪೆರು. ಮನುಷ್ಯ ಲೋಕಡು ಮನುಷ್ಯರನ್ನು ಮನುಷ್ಯ ಪಂದ್ ಪನೊಡಾಪುಂಡು. ಅಕ್ಲೆನ್ ಪರಮಾತ್ಮ ಪರಮಾತ್ಮಾಯ ನಮಃ ಪಂದ್ ಪನ್ಪುನವು ಅಜ್ಞಾನವಾದುಂಡು. ಮಾತೆರ್ನಲ ಬುದ್ಧಿಡ್ ಈಶ್ವರ ಸರ್ವವ್ಯಾಪಿ ಪಂದ್ ಉಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಪರಮಾತ್ಮೆ ಒರಿಯಾದುಲ್ಲೆರ್. ಅರೆಗ್ ಪತಿತ ಪಾವನ ಪಂದ್ ಪನೊಡಾಪುಂಡು. ಮಾತೆರೆನ್ಲಾ ಪಾವನ ಮಲ್ಪುನ ಕರ್ತವ್ಯ ಆರ್ನ ಆದುಂಡು. ಒವ್ವೇ ಮನುಷ್ಯ ಜಗತ್ತುದ ಗುರು ಆಯೆರೆ ಸಾಧ್ಯ ಇಜ್ಜಿ. ಗುರು ಪಾವನ ಆದುಪ್ಪುವೆರ್. ಮುಲ್ಪ ಮಾತೆರ್ಲಾ ವಿಕಾರದ್ ಜನ್ಮ ಪಡೆಪೆರ್. ಜ್ಞಾನಗ್ ಅಮೃತ ಪಂದ್ ಪನೊಡಾಪುಂಡು. ಬಾಬಾ ಬತ್ತುದು ಇಂಚಿನ ಮಲ್ಪುವೆರ್. ಇತ್ತೆ ನಿಕುಲೆಗ್ ಗೊತ್ತುಂಡು ತತ್ವನು ಸಹ ಪವಿತ್ರವಾದ್ ಮಲ್ಪುವೆರ್. ಡ್ರಾಮಡ್ ಆರ್ನ ಪಾತ್ರ ಉಂಡು. ಬಾಬಾ ನಿಮಿತ್ತ ಆದುಲ್ಲೆರ್. ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೆರ್. ಇತ್ತೆ ಇಂದೆನ್ ಎಂಚ ತೆರಿಪಾವುನಿ. ಮಸ್ತ್ ಜನರಂತೂ ಬರ್ಪೆರ್. ಉದ್ಘಾಟನೆ ಮಲ್ಪೆರೆ ಏರಾಂಡಲ ಬರ್ಪೆರಿಂದಿತ್ತುಂಡ ದುಂಬು ಬರ್ಪುನ ವಿನಾಶಗ್ ಸುರುಕು ಬೇಹದ್ದ ಬಾಬಾನ ತೆರಿಯೊಂದು ಅರೆರ್ದ್ ಆಸ್ತಿನ್ ಪಡೆಲೆ ಪಂದ್ ಸಂದೇಶನ್ ಕೊರೊಡು. ಇಂಬೆರ್ ಆತ್ಮೀಯ ಅಪ್ಪ ಆದುಲ್ಲೆರ್. ಮಾತ ಮನುಷ್ಯೆರ್ ಪರಮಾತ್ಮನ್ ಅಪ್ಪ ಪಂದ್ ಪನ್ಪೆರ್. ರಚಯಿತ ಆಯಿರ್ದವರ ಅವಶ್ಯವಾದ್ ಅರೆರ್ದ್ ರಚನೆಗ್ ಆಸ್ತಿ ತಿಕ್ಕುಂಡು. ಬೇಹದ್ದ ಬಾಬಾನ್ ಏರ್ಲಾ ತೆರಿಯೊಂದಿಜೆರ್. ಬಾಬಾನ್ ಮರೆಪುನವು ಡ್ರಾಮಡ್ ನಿಗದಿಯಾದುಂಡು. ಬೇಹದ್ದ ಬಾಬಾಗ್ ಶ್ರೇಷ್ಠಾತಿ ಶ್ರೇಷ್ಠ ಪಂದ್ ಪನೊಡಾಪುಂಡು. ಅರೆರ್ದ್ ಅಲ್ಪಕಾಲದ ಆಸ್ತಿ ತಿಕ್ಕುಜಿ. ಲೌಕಿಕ ಅಪ್ಪ ಇತ್ತುಂಡಲ ಸಹ ಬೇಹದ್ದ ಬಾಬಾನ್ ನೆನಪು ಮಲ್ಪುವೆರ್. ಸತ್ಯಯುಗಟ್ ಏರ್ಲ ಸಹ ಬಾಬಾನ್ ನೆನಪು ಮಲ್ಪುಜೆರ್. ದಾಯೆ ಪಂಡ ಬೇಹದ್ದ ಆಸ್ತಿ ತಿಕ್ಕುದಿಪ್ಪುಂಡು. ಇತ್ತೆ ನಿಕುಲು ಬಾಬಾನ್ ನೆನಪು ಮಲ್ಪರು ಆತ್ಮನೆ ನೆನಪು ಮಲ್ಪುಂಡು. ಐದು ಬೊಕ್ಕ ಆತ್ಮನೇ ಆತ್ಮನು ಬೊಕ್ಕ ತನ್ನ ಅಪ್ಪನು ರಾಮನು ಮರೆತು ಬಿಡ್ತುಂಡು. ಮಾಯದ ನಿರೆಲು ಬೂರುಂಡು. ಸತೋ ಪ್ರಧಾನ ಬುದ್ಧಿ ಕೂಡ ತಮೋ ಪ್ರಧಾನ ಆವಡಾಪುಂಡು. ಹೊಸ ಪ್ರಪಂಚಡ್ ದೇವಿ ದೇವತೆಲು ಸತೋ ಪ್ರಧಾನಾದಿತ್ತರು ಪಂದ್ ಸ್ಮೃತಿಗ್ ಬರ್ಪುಂಡು. ಇಂದೆನ್ ಏರ್ಲ ತೆರಿಯೊಂದಿಜೆರ್. ಪ್ರಪಂಚ ಸಮ ಸತೋ ಪ್ರಧಾನ ಬಂಗಾರದ ಪ್ರಪಂಚವಾದುಂಡು. ಐಕ್ ಹೊಸ ಪ್ರಪಂಚ ಪಂದ್ ಪನೊಡಾಪುಂಡು. ಇಂದು ಕರ್ಬದ ಪ್ರಪಂಚವಾದುಂಡು. ಈ ಮಾತ ಪಾತೆರೊಲೆನ್ ಬಾಬಾ ಜೋಕುಲೆಗ್ ತೆರಿಪಾವೆರ್. ಕಲ್ಪ ಕಲ್ಪಲ ನಿಕುಲೆ ಪುರುಷಾರ್ಥದ ಅನುಸಾರ ಆಸ್ತಿನ ಪಡೆತರು. ನಿಕುಲೆಗ್ಲ ಸಹ ಗೊತ್ತುಂಡು, ಗೊತ್ತಾಪುಂಡು. ಇತ್ತೆ ಎಂಕುಲು ಮುಲ್ಪೊಲ್ಲ ಕೂಡ ತಿರ್ತುಗು ಬತ್ತು ಬಿಡ್ತ ಬಾಬನ ಈ ರೀತಿಯಾದುಂಡು ಪಂದ್ ಪನ್ಪೆರ್. ಕೆಲವರು ನೆನಪು ಮಲ್ಪೆರೆಗ್ ಪ್ರಯತ್ನ ಮಲ್ಪೆರು ಆಂಡ ನೆನಪು ಒರಿಯುಜಿ. ಇಂದೆಟ್ ಬಾಬಾ ಬೊಕ್ಕ ಟೀಚರ್ ತಾನೇದ ಎಂಚಿನ ಮಲ್ಪೆರು. ಏರಾಂಡಲ ಓದುಜಿ ಪಂದಿತ್ತುಂಡ ಟೀಚರ್ ಎಂಚಿನ ಮಲ್ಪೆರು. ಟೀಚರ್ ಆಶೀರ್ವಾದ ಮಲ್ತೆರಡ ಮಾತೆರ್ಲ ಉತ್ತೀರ್ಣ ಆದ್ ಬಿಡ್ಪೆರ್. ಓದುನೆಟ್ ಮಸ್ತ್ ವ್ಯತ್ಯಾಸ ಉಪ್ಪುಂಡು. ಇಂದು ಹೊಸ ವಿದ್ಯೆ ಹೊಸ ವಿದ್ಯೆಯಾದುಂಡು. ತಮ್ಮ ಕೈತಲ್ ಮಸ್ತ್ ಬಡವೆರು ದುಃಖಿಲು ಬರ್ಪೆರು. ಸಾಹುಕಾರ್ಯರು ಬರ್ಪುಜೆರ್. ದುಃಖಿ ಆಪುನ ಕಾರಣ ಬರ್ಪೆರು. ಸಾಹುಕಾರ್ಯರು ತೆರಿಪವೆರು ಎಂಕುಲು ಸ್ವರ್ಗಡಿತ್ತ ಅದೃಷ್ಟಡಿಜ್ಜಿ. ಏರ್ನ ಅದೃಷ್ಟಡ್ ಉಂಡು ಅಕ್ಲೆಗ್ ತಕ್ಷಣ ನಿಶ್ಚಯ ಬತ್ತು ಬಿಡ್ಪುಂಡು. ನಿಶ್ಚಯ ಬೊಕ್ಕ ಸಂಶಯ ಬರ್ಪುನೆಟ್ ತಡವಾದುಪ್ಪುಜಿ. ಮಾಯೆ ತಕ್ಷಣ ಮರಪದ್ ಬಿಡ್ಪುಂಡು. ಸಮಯ ಅಂತೂ ಪತ್ತುಂಡು. ಇಂದೆಟ್ ಗೊಂದಲ ಆಪುನ ಅವಶ್ಯಕತೆ ಇಜ್ಜಿ. ತಮ್ಮ ಮಿತ್ತ್ ನಿಕುಲೆ ದಯೆ ತೋಜಿಪಾವನೋಡು. ಶ್ರೀಮತ ಅಂತೂ ತಿಕ್ಕೊಂದುಪ್ಪುಂಡು. ಏತ್ ಸಹಜವಾದ್ ಬಾಬಾ ತೆರಿಪವೆರು. ನಿಕ್ಲೆನ್ ನಿಕುಲು ಆತ್ಮ ಪಂದ್ ತೆರಿದು ನಿಕ್ಲೆನ್ ಏನನ್ನು ನೆನಪು ಮಲ್ಪುಲೆ. ನಿಕ್ಲೆಗ್ ತೆರಿದುಂಡು ಇಂದು ಮೃತ್ಯು ಲೋಕವಾದುಂಡು. ಅವು ಅಮರ ಲೋಕವಾದುಂಡು. ಅಲ್ಪ ಅಕಾಲ ಮೃತ್ಯು ಉಪ್ಪುಜಿ. ಶಾಲೆಡ್ ವಿದ್ಯಾರ್ಥಿಲು ನಂಬರ್ ವಾರ್ ಆದುಪ್ಪೆರು. ಬ್ರಾಹ್ಮಣಿಯರನ್ನು ಕೇನೋಡಾಪುಂಡು. ನಿಕಲ್ನ ಕೈತಲ್ ನಂಬರ್ ವಾರ್ ಬುದ್ಧಿವಂತ ಜೋಕುಲು ಏರುಲ್ಲೆರು. ಏರ್ ಎಡ್ಡೆ ಓದುವೆರು ಅಕುಲು ಬಲಗಡೆ ಉಪ್ಪೊಡು. ಬಲಗೈ ಮಹತ್ವ ಉಪ್ಪುಂಡತ್ತೆ. ಪೂಜೆನ್ಲ ಸಹ ಬಲಗೈರ್ದ್ ಮಲ್ಪೊಡಾಪುಂಡು. ಜೋಕುಲೆ ಸತ್ಯಯುಗಟ್ಟು ಎಂಚಿನ ಉಪ್ಪುಂಡು ಪಂದ್ ವಿಚಾರ ಮಲ್ಪುಲೆ. ಸತ್ಯಯುಗ ನೆನಪುಗು ಬರ್ಪುಂಡು ಪಂಡ ಸತ್ಯ ಬಾಬಾನ ನೆನಪು ಬರ್ಪುಂಡು. ಬಾಬಾ ಏನನ್ನು ಸತ್ಯಯುಗದ ಮಾಲೀಕಾದ್ ಮಲ್ಪುವೆರು. ಎಂಕುಲು ಇಂಚ ರಾಜ್ಯ ಭಾಗ್ಯನು ಪಡೆದು ಪಡೆಯುಂಡ ಪಂದ್ ಅಲ್ಪ ಎಂಕ್ಲೆಗ್ ತೆರಿದುಪ್ಪುಜಿ. ಆಯನೆರ್ದವರ ಬಾಬಾ ತೆರಿಪೆರ್. ಲಕ್ಷ್ಮೀನಾರಾಯಣರ್ಲ ಸಹ ಜ್ಞಾನ ಇಜ್ಜಿ. ಬಾಬಾ ಪ್ರತಿಯೊಂಜಿ ಪಾತೆರೊನು ತೆರಿಪಾವೊಂದುಪ್ಪೆರು. ಏರ್ ಕಲ್ಪದ ಪಿರವುಡು ತೆರಿಯೊಂದೆರೋ ಅಕುಲೇ ತೆರಿಯೊನುವೆರು. ಆಂಡಲ ಸಹ ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಬಾಬಾ ಓದರೆಗಾದೆ ಬರ್ಪೆರು. ಇಂದು ವಿದ್ಯೆಯಾದುಂಡು. ಇಂದೆಟ್ ತಿಳುವಳಿಕೆ ಬೋಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಈ ಆತ್ಮೀಯ ವಿದ್ಯೆ ಮಸ್ತ್ ಶ್ರೇಷ್ಠವಾದುಂಡು ಬೊಕ್ಕ ಕಷ್ಟವಾದುಂಡು. ಇಂದೆಟ್ ಪಾಸ್ ಆವೊಡು ಪಂದಿತ್ತುಂಡ ಬಾಬನ ನೆನಪುರ್ದು ಆಶೀರ್ವಾದನು ಪಡೆಯೊಡು. ತಮ್ಮ ವ್ಯಕ್ತಿತ್ವವನ್ನು ಸುಧಾರಣೆ ಮಲ್ತೊನ್ಲೆ. ರಡ್ಡ್ ಇತ್ತೆ ಒವ್ವೇ ಅನ್ಯಾಯದ ಕೆಲಸನು ಮಲ್ಪೆರೆ ಬಲ್ಲಿ. ವಿಚಿತ್ರಾಲೆ ತಮ್ಮ ಸ್ವಧರ್ಮಡು ಸ್ಥಿತ ಆವೊಡು ಬೊಕ್ಕ ವಿಚಿತ್ರ ಬಾಬನ ಶ್ರೇಷ್ಠ ಮತತರ್ಕ ನಡಪೊಡು. ವರದಾನ ಬಾಬನ ಜೊತೆತ ಮೂಲಕ ಪವಿತ್ರತೆ ಪನ್ಪುನ ಸ್ವಧರ್ಮನು ಸಹಜವಾದ ಪಾಲನೆ ಮಲ್ಪುನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಂತ ಭವ. ಆತ್ಮದ ಸ್ವಧರ್ಮ ಪವಿತ್ರತೆಯಾದುಂಡು. ಅಪವಿತ್ರತೆ ಪರಧರ್ಮವಾದುಂಡು. ಏಪ ಸ್ವಧರ್ಮದ ನಿಶ್ಚಯ ಆದುಪ್ಪುಂಡು ಪಂದಿತ್ತುಂಡ ಪರಧರ್ಮ ಗದ್ಯರೆ ಸಾಧ್ಯ ಆದುಪ್ಪುಜಿ. ಬಾಬಾ ಏರಾದುಲ್ಲೆರ್ ಎಂಚೊಲ್ಲೆರ್ ಅರೆನ್ ಒಂಜಿ ವೇಳೆ ಯಥಾರ್ಥವಾದ್ ಗುರುತು ಮಲ್ತ್ ಜೊತೆ ದೀವೊನುವರ್ ಪಂದ್ ಇತ್ತ್ಂಡ, ಪವಿತ್ರತೆ ಪನ್ಪುನ ಸ್ವಧರ್ಮೊನು ಧಾರಣೆ ಮಲ್ತೊನ್ನವು ಮಸ್ತ್ ಸಹಜವಾದುಂಡು. ದಾಯೆ ಪಂಡ ಜೊತೆಗಾರೆ ಸರ್ವಶಕ್ತಿವಂತ ಆದುಲ್ಲೆರ್. ಸರ್ವಶಕ್ತಿವಂತನ ಜೋಕುಲು ಮಾಸ್ಟರ್ ಸರ್ವಶಕ್ತಿವಂತನ ಎದುರುಡು ಅಪವಿತ್ರತೆ ಬರ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ಸಂಕಲ್ಪಡು ಮಾಯೆ ಬರ್ಪುಂಡು ಪಂದ್ ಇತ್ತ್ಂಡ ಖಂಡಿತವಾದ್ಲ ಒವ್ವಾಂಡಲ ಒಂಜಿ ಗೇಟ್ ಓಪನ್ ಆದುಂಡು ಅತ್ತಂಡ ನಿಶ್ಚಯಡ್ ಕೊರತೆ ಉಂಡು. ಸ್ಲೋಗನ್: ತ್ರಿಕಾಲದರ್ಶಿ ಒವ್ವೆ ಪಾತೆರೊನು ಒಂಜಿ ಕಾಲದ ದೃಷ್ಟಿರ್ದ್ ತೂಪುಜೆ. ಪ್ರತಿ ಪಾತೆರೊಡು ಕಲ್ಯಾಣೊರ್ದು ತೆರಿವೆ. ಅಚ್ಚ. ಓಂ ಶಾಂತಿ.